ನಮಸ್ಕಾರ ಮಾತ್ರೆಗ್ಲ ಗಾಯ್ಸ್, ಕರೆಂಟ್ಲಿ ಒಂದಿತ್ತೆ ಪೆಲಕ್ಕಾಯ್ತ ಸೀಸನ್. ಅಂಚ ಒಂದಿತ್ತೆ ಪೆಲಕ್ಕಾಯಿ ಆತು ಒಂಜಿ ಮುಗಿರಗ ದುಂಬು ನಮ್ಮ ಈ ಹಪ್ಪಲ ಬುಕ್ಕ ಸಂಡಿಗೆ ಈ ಮುಲ್ಕ ಬುಕ್ಕ ಪೆಲಕ್ಕಾಯಿ ತಡ್ಡೆ ಒಂದು ಪೂರ ಮಲ್ತು ಮುಗಿತ್ತು ನೋಡು. ಬುಕ್ಕ ಪೆಲಕ್ಕಾಯ್ತ ಸೀಸನ್ ಮುಗಿನಿರ್ತು ಬುಕ್ಕ ಎಂಕ್ ಐನು ಮನ್ಪೆರಾಯ್ಜಿ ದೆನ್ನು ಮಲ್ಪೆರಾಯ್ಜಿ ಎಂಕ್ ಒಂಜಿ ಪಚ್ಚಿಲ್ಲ ತಿನೆರ ತಿಕ್ಕುಜಿಂದ ಪಂಡ್ರೆಜ್ಜಿ. ಅಂಚಾತ ಇತ್ತೆ ಒಂದು ತೂವೊಲಿ ಒಂದು ಬರಿಕೆ ಪೆಲಕ್ಕಾಯ್ತ ಮರ ಒಂದಿತ್ತೆ ಬುಳೆತ್ ಪುಡಾತುಂಡು. ಅಂಚ ದೆಟ್ಟೊಂಜಿ ಪೆಲಕ್ಕಾಯ್ತ ಒಂಜಿ ಕಚ್ಪು ಮಲ್ಪು ಕಾಂದಿನಿ ಪಿದಾರ್ತ. ಅಂಚ ಇನಿತ್ತ ಬ್ಲಾಗ್ ಟಿ ನಿಗ್ಲೆಗ್ ಪೆಲಕ್ಕಾಯ್ತ ಒಂಜಿ ಕಚ್ಪು ಮಲ್ತು ತೋಯ್ಪಪೆ. ಗಾಯ್ಸ್, ಎಂಕಲ್ನ ತೋಟಡ್ ಸಾದಿತ ಬರಿಟ್ ಒಂಜಿ ಬರಿಕೆ ಪೆಲಕ್ಕಾಯ್ತ ಒಂಜಿ ಮರ ಉಂಡು. ಐಟಿತ್ತೆ ಸುಮಾರು ಪೆಲಕ್ಕಾಯಿ ಬಿಡ್ತುಂಡು. ಅಂಚ ಒಂಜಿ ನಾಲ್ ಐಟಿತ್ತೆ ಬುಳೆತ್ತು ಪುಡಾತುಂಡು. ಅಂಚ ಇನ್ನ ಕಚ್ಪು ಮಲ್ಪು ಕಾಂದಿತ್ತೆ ಪಿದಾರ್ತೆ. ಗಾಯ್ಸ್, ಒಂದು ಇತ್ತೆ ಬರಿಕೆ ಪೆಲಕ್ಕಾಯ್ತ ಮರ ದೆಟ್ಟು ಸುಮಾರು ಪೆಲಕ್ಕಾಯಿ ಬಿಡ್ತುಂಡು. ತುಲೆ ಒಂದು ಬುಳೆತ್ತಿತ್ತೆ ಪುಡಾತುಂಡು. ದೆಟ್ಟಿತ್ತೆ ಒಂಜಿ ರಡ್ಡೆನು ಕೊಯ್ತು ಇತ್ತೆ ಕಚ್ಪು ಮಲ್ಪುಗ. ಗಾಯ್ಸ್, ಮುಲ್ಪ ಇತ್ತೆ ಪೆಲಕ್ಕಾಯಿನ ಕೊಯ್ಯರಗ ಬಂಗಜ್ಜಿ ದಾಗಂಡ ಒಂದು ಇತ್ತೆ ಕೈಕೆಕ್ಕುನ ಎತ್ತರಟೆ ಉಂಡು. ಅಂಚ ಒಂಜಿ ಉಂದು ಬುಕ್ಕೊಂಜಿ ಓ ದೆನ್ನಿತ್ತೆ ಕೊಯ್ಕ ಒಂದು ಪುಡಾತುಂಡು. ಎಂಚ ಉಂಡು ತೋಕ ದೆನ್ನ. ಗಾಯ್ಸ್, ಇತ್ತೆ ಪೆಲಕ್ಕಾಯಿ ಕೊಯ್ತಾತುಂಡು. ದೆನ್ನಿತ್ತೆ ನಮ್ಮ ಇಲ್ಲಗ ಬತ್ತ ಪೋಯಿ ಕೈಟಿಡಿ ಮರ ಆತುಂಡು. ದಿಕ್ಕು ಮರೆ ನುರ್ದನೆರಗೊಂತೆ ಉಂದು ಬೋಡಾತಿ ನಾನು ಎಣ್ಣೆ. ಗಾಯ್ಸ್, ಪೆಲಕ್ಕಾಯಿ ಕೊಯ್ತಾಂಡು. ನಾನು ಐನು ಮೂರರೆಗೆ ಪುನಃ ಅಂಚ ಐನು ಮೂರರೆಗೆ ಒಂಜಿ ಮೊಟತೆ ಅವಡು ಒಂದು ಇಲ್ಲಲ್ತ ಪೆಲಕ್ಕಾಯಿ ಮೂರರೆಗೆ ಇತ್ತಿನ ಮೊಟತಿ ದೆಟ್ಟು ಇತ್ತೆ ಐನು ಮೂರ್ಕ. ಗಾಯ್ಸ್, ಇತ್ತೆ ನಮ್ಮ ಮೊಟತಿಲ ರೆಡಿ ಆತುಂಡು. ಇತ್ತೆ ಪೆಲಕ್ಕಾಯಿ ಮೂರರೆಗೆ ಬೊಕ್ಕ ನಿಗ್ಲಿ ಸುರುಕೆ ಪಂಡೊನ್ಪೆ ಒಂದು ಪೆಲಕ್ಕಾಯಿನ ಸಜ್ಜಿ ಮನ್ಪುನ ಒಂಜಿ ನಾಯಿ ಬೇಲೆ ಅವು ಭಯಂಕರ ಟೈಮ್ ದೆತ್ತುಂಡು. ಅಂಚ ಇತ್ತದೆನ್ ಸುರುಕು ಇತ್ತದೆನ್ ಸಜ್ಜಿ ಮಲ್ಪುಗ. ಗಾಯ್ಸ್, ಇತ್ತೆ ಮೂರರೆಗ್ ದುಂಬು ನಮಕ್ ಬಾರದಿರೆಲ ಅವಡು ಪಂಡ ಇತ್ತೆ ಮೂಲು ಮ್ಯಾಟ್ಡ್ ಮೂರನೇರ್ದಾತು ದೆಟ್ಟು ಮರೆ ಆಪುಂಡು ಉಂದು. ಅಂಚ ಉಂದುಲ ರೆಡಿ ಆತಂಡು ಇತ್ತೆ ಬಾರದಿರೆಲ. ಅಂಚ ಇತ್ತೆ ಮೂರುನ ಯಾನತ್ ಮೂರುನ ಮೂ ಅಮ್ಮ ಪಂಡ ಉಂದು ಬೇಲೆ ಎಕ್ಸ್ಪೋರ್ಟ್ಸ್ಗೆ ಯಾವಡಾತಿ. ಅಂಚ ಅಮ್ಮ ಇತ್ತೆ ಮೂರಂತುಲ್ಲೇರು. ಒಂಬುದು ವಾರ್ತ್ ರಡ್ಡ್ ಭಾಗ ಅನ್ಬೋಡು. ಗಾಯ್ಸ್, ಇತ್ತೊಂದು ಮೂರ್ಲೇಪನೆ ನಾವು ಅದನ್ನು ಬುಡ್ಪತ್ಲ ವಾಡ್ಕ ಒಂದು ಬೇಲೊಟ್ಟೊಟ್ಟಿಗೆ ಹಾಪುಂಡು. ಬೊಕ್ಕ ಕೈಟ್ ಮಾರೆ ಬತ್ತುಂಡು ಅಂದ್ರೆ ಒಂದು ಇಂಚ ತಾರೆ ದಿನ ಪೂಜನಕ ಕೈಕ್ ಅದನ್ನಾಗ ಮರೆ ಮಲ್ಲ ಬತ್ತುಜಿ ಕೈಕ್. ಬೊಕ್ಕ ಇಂಚ ನಿಗಲು ಕಚ್ಪು ಮಲ್ಪರ್ದಂಡ ಒಂದು ಕಾಯಿ ಪೆಲಕಾಯಿ ಅವಡಾತಿ ಪರಂದ ಪೆಲಕಾಯಿ ಆಪುಜಿ. ಪರಂದ ಪೆಲಕಾಯಿ ಇಟ್ಟು ಅಡ್ಡೆ ಮನ್ಪೆರ ಆಪುಂಡು. ಐನ್ ನೆಕ್ಸ್ಟ್ ಟೈಮ್ ಅನ್ಪುಕ ನಮ್ಮ ರಪ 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 ಅನ್ಪು ಜನ ಬಾರಿ ಪೊರ್ತದೆ ತೊಂಡು ಬೇಲೆ. ಗಾಯ್ಸ್, ಮೂಲ್ದಾಯ್ದ ತೂತಾರ ಒಂದು ಪುಡಾಯಿನ ಅಲ್ಪ ಇತ್ತು ನಾವು ಒಂದು ಮಂಜಲ ಆತುಂಡು. ಅಂಚ ದೆನ್ನು ಪಾಡ್ನ ಬೋಡ್ಚಿ ಒಂದು ಕೈಪುಂಡು. ದೆನ್ನು ಪಾಡ್ನಂಡ ಕಚ್ಪುಲ ಕೈಪು. ಅಂಚ ಸೋಕಿತ್ನೆನ್ ಮಾತ್ರ ಪಾಡ್ಕ. ಒಂದು ಪೂರ ಸೋಕುಂಡು ದೆನ್ನು ಪೂರ ಪಾಡೊಲಿ. ಗಾಯ್ಸ್, ರಡ್ಡ್ ಪಲಕ ಎಲ್ಲ ಮೂರ್ತಾತುಂಡು. ಇತ್ತೆ ಸಜ್ಜಿ ಮಲ್ತೊಂದು ಇಪ್ಪುನಗ ತಿರ್ತೆಲೆದ ಬುತ್ತಿಲ ಆತುಂಡು ಸಜ್ಜಿ ಅನ್ಪೆರಗ್. ಬಾ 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 ಸಜ್ಜಿ ಅನ್ಪು ಬೋಲ ಬಜ್ಜಿ ಸೋಂಟ ಇಂದನ ಒಂದು ಸಜ್ಜಿಲ ಅನ್ಪೋಡು ಬಲ. ಆಡಬೋ ಆಡಬೋ ಬೈಡ ಬಾ ಬಾ ನಾ ನಮ್ಮ ಕುಲ್ಲು ನಮ್ಮ ಕುಲ್ಲು ಓಯ್ ಅವು ಕುಲ್ಲು ಮೂರು ಸಜ್ಜಿ ಅನ್ಪು. ಗಾಯ್ಸ್, ಮೂಲ್ದು ಒಲಿ ಇತ್ತೆ ರಡ್ಡ್ ಪೆಲಕಾಯ್ದವಲ್ಲ ಪಚ್ಚಿಲ ಬೀಂಕದ ಆತುಂಡು. ಇತ್ತೆ ತೂವೊಲಿ ಫ್ರೆಶ್ ಪಚ್ಚಿಲ್. ಇತ್ತೆ ಸಜ್ಜಿ ಮಲ್ತೊಂದು ಇಪ್ಪುನಗ ಒಂಜಿ ರಡ್ಡ್ ಪಚ್ಚಿಲು ಬಾಯಿ ವಾಡೊಂಡೆ. ಅಂಚ ಒಂತು ಜಾಸ್ತಿ ಕಾಯಿ ಪೆಲಕಾಯ್ತ ಪಚ್ಚಿಲ್ ತಿಂದ್ರ ಪೋರ್ಚಿ ದಾಯೆ ಪಂಡ ಬಂಜಿ ಬೇನೆ ಆಪುಂಡು. ಬೊಕ ನಮ ಎಲ್ಲಿ ಇಪ್ಪುನಗ ಒಂಜಿ ಪದ್ಯ ಪಂಡೊಂದಿತ್ತದಿ ಶಿವಪ್ಪ ಗಾಯೋ ತಂದೆ ಮೂಜಿ ಸೇರು ಪೆಲತ್ತರಿ ತಿಂದೆ ಬಂಜಿ ಬೇನೆ ತಾಳಲಾರೆ ಕಾಪಾಡೆ ಅಂದ್. ಅಂಚ ಬಂಜಿ ಬೇನೆ ಆಪುಂಡು. ನಿಗುಲು ಕಚ್ಪುಡಿ ಇರ್ಲಿಲ್ಲ ಅಂಡ ಕಾಯಿ ಪೆಲಕಾಯ್ತ ಒಂತೆ ಲಿಮಿಟ್ ಇಪ್ಪಡು ಬಂಜಿ ಬೇನೆ ಆಪುಂಡು. ಅಂಚ ಇತ್ತೆ ದೆನ್ನು ನನ ಪೀಂಕದಾತಂಡ ಪೆಲತ್ತರಿ ಬೀ ಒಂದು ಪಚ್ಚಿಲ್ ಪೀಂಕದಾತಂಡೆ ನನ ದೆನ್ನು ಸಜ್ಜಿ ಮಲ್ಪೆರುಂಡು. ಸಜ್ಜಿ ಮಲ್ತದ ಬುಕ್ಕ ಕಜ್ಪು. ಸೊ ಇತ್ತೆ ದೆನ್ನು ಫಸ್ಟಿಗೆ ಒಂಜಿ ಸಜ್ಜಿ ಮಲ್ಪುಗ ಗಾಯ್ಸ್. ಇತ್ತೆ ಪಚ್ಚಿಲ್ ಬರದೈತೆ, ರೆಡಿ ಆತಂಡ. ಇತ್ತೆ ಒಂಜಿ ಮ್ಯಾಜಿಕ್ ತೂಲೆ ಗಾಯ್ಸ್. ಒಂದು ಪಚ್ಚಿಲು ದೆಪ್ಪುನವು ಅಂಡ ಇನ್ನು ಉಪಾಸ ಸಜ್ಜಿ ಮಲ್ಪುನ ಒಂಜಿ ಭಯಂಕರ ಉದಾಸೀನದ ಬೇಲೆ. ಅಂಚ ಅವು ಏನ್ಲ ಅಮ್ಮಲ ಕೂಡ್ತು ಮಲ್ತ. ಅಂಚ ಅವು ಆತ. ಇತ್ತೆ ಒಂಜಿ ತಾರೈ ನೆರಪೆರಗ ಬರ್ತದೆ ತೂ. ಇತ್ತೆ ಸೋಕಾಂಡೆ ಗಾಯ್ಸ್. ಒಂತೆ ತಾರೈಲ ಬೊಕ್ಕ ಒಂಜಿ ಬೌಲು ಪೆಲತ್ತರಿಲ, ಪೆಲತ್ತರಿನ ಭಾಗ ಮಾತದ ಪೂರ ಆಂಡ್. ನನ ಅದೆನ್ ದೆಕ್ಕೊಡಾತೆ. ಪೆಲತ್ತರಿ ಒಂಡ ಇಟ್ಟು ಒಂತೆ ಮರೆ ಇಪ್ಪುಂಡು, ಆ ಮರೆ ಪೋವರೆ ಪೂರ ದೆಕ್ಕೊಡು ಗಾಯ್ಸ್. ಇತ್ತೆ ಪೆಲತ್ತರಿನ ರಡ್ಡ್ ಭಾಗ ಮಲ್ತದೆ, ಚೂರು ಉಪ್ಪು ಪಾಡ್ತೆ ಬೆಯ್ಯರ್ದು ಇರುತ್ತೆ. ಒಂದಿತ್ತೆ ನಮ್ಮ ಬಾಕಿದ ಮಸಾಲ ಕಡೆತ್ತನಗ ಒಂದು ಬೆಯ್ತಾಪುಂಡು ಗಾಯ್ಸ್. ಇತ್ತೆ ಮಸಾಲ ದಾದ ಪೂರ ಪಂಡ, ಒಂಜಿ ಗಂಟೆ ನೀರುಳ್ಳಿ ದೆತ್ತೊಂತೆ, ಬೊಕ್ಕ ಒಂಜಿ 4 ಬೆಳ್ಳುಳ್ಳಿ, ಅಂಚನೆ ಒಂಜಿ 10 ಮುಂಚಿ, ಬೊಕ್ಕ ಒಂಜಿ ಪುಂಡಿ ಕೊತ್ತಂಬರಿ, ಐಕ್ ಚೂರು ಉಪ್ಪು, ಬೊಕ್ಕ ಜೀರಿಗೆ. ಕೊತ್ತಂಬರಿ ಬೊಕ್ಕ ಮುಂಚಿ ದೆನ್ನು ಪೂರ ಪೊತ್ತೊನೊಡು. ಬೊಕ್ಕ ಜೀರಿಗೆನ ಪೊತ್ತೊನೆರೆಗ್ ಇಜ್ಜಿ, ದಾಯೆ ಪಂಡ ಜೀರಿಗೆನ ಪೊತ್ತಂತೆ ಪಾಂಡನೆ ಇನ್ನ ಟೇಸ್ಟ್ ಜಾಸ್ತಿ. ಬೊಕ್ಕ ಅದಕ್ಕೆ ತಾರೈ ಒಂಜಿ ಪಾಡ್ತಜಿ ಪಂಡ ತಾರೈನ್ ಲಾಸ್ಟ್ ಪಾಡೊಡು. ಇಂದೆನ್ ತಾರೆಪ್ಪ ಕಡೆನಗ ಪಾಡ್ರಿಜ್ಜಿ. ಪಂಡ ಲಾಸ್ಟ್ ಒಂಜಿ ಮೂಜಿ ಸುತ್ತು ತಿರ್ಗಣದಂಡ ಒಂತೆ ತರಿ ತರಿ ಇಪ್ಪುಂಡು. ಅಂಚ ತಾರೈ ತರಿ ತರಿ ತಿಕ್ಕಂಡ ಎಡ್ಡೆ ಆಪುಂಡು. ಅಂಚ ಇತ್ತೆ ಬಾಕಿದ ಮಸಾಲ ಪೂರ ಪಾಡ್ದ್ ಕಡೆಕ್ಕ ಬೊಕ್ಕ ತಾರೈನ್ ಲಾಸ್ಟ್ ಪಾಡ್ಕ. ತೂಲೆ ಗಾಯ್ಸ್, ಮಸಾಲ ರೆಡಿ. ಎಂಚ ಪರಿಮಳ ಬರ್ಪುಡ ಗಾಯ್ಸ್? ಇತ್ತೆ ಮಸಾಲಗ ಬಾಕಿ ಏನಾಯ್ತ ಪಂಡ ತಾರೈ ಮಾತ್ರ. ಅದೆನ್ನಿತ್ತೆ ಒಂಜಿ ರಡ್ಡ್ ಸುತ್ತು ತಿರ್ಗಕ. ಪಂಡ ಒಂದು ಫುಲ್ ಚಣ್ಣ ಆವರೆಜ್ಜಿ, ಒಂದು ತರಿ ತರಿ ತಿನ್ನಂಡ ಕಜಿಪು ಸೋಕಾಪುಂಡು ತಿಂಡ್ರಗಲ ಗಾಯ್ಸ್. ಇತ್ತೆ ಪಚ್ಚಿಲ ದೆಕ್ಕದ ರೆಡಿ ಆತನ, ಅಂಚನೆ ಮಸಾಲ ರೆಡಿ. ಪೆಲತ್ತೆರಲೊಂದು ಬೇಯ್ತ ಆತನ. ನಾನು ಅದಕ್ಕೆ ಪಚ್ಚಿಲ ಫಸ್ಟ್ ಬಾಡ್ಕ. ಪಚ್ಚಿಲ ಒಂತೆ ಬೇಯ್ನಿರ್ತು ಬುಕ್ಕ ಮಸಾಲ ಬಾಡ್ತ ಮಿಕ್ಸ್ ಮಾತ್ರ ನಮ್ಮ ಕಜ್ಪು ರೆಡಿ ಆಪುಂಡು. ರುಬ್ಬಿದ ಮಸಾಲ ಪೊರ್ಲುಡು ಮಿಕ್ಸ್ ಮಲ್ಪೊಡು. ಪೂರ ಪಚ್ಚಿಲಗ್ ಮಸಾಲೆ ಎಡ್ಡೆ ಪತ್ತೊಡು. ತೂಲೆ ಗಾಯ್ಸ್, ಪಚ್ಚಿಲಗ್ ಸರಿಯಾದ ಮಸಾಲೆ ಹಾಕುಂಡು. ಇತ್ತೆ ಒಂಜಿ ಕರೆಕ್ಟ್ ಆದ್ ಮಿಕ್ಸ್ ಆಂಡ ಪಂಡ ಒಂಚೂರು ಒಂಜಿ ಕೊದಿಪ ಕೊದಿಂದಂಡ ಕಜಿಪು ರೆಡಿ ನಮ್ಮವು. ಚೂರು ಪೊರ್ತು ನನಲ ಬೆಯ್ಯಡು, ಬೊಕ್ಕ ಒಂದು ಪರ್ಫೆಕ್ಟ್ ಆಪುಂಡು ಗಾಯ್ಸ್. ಇತ್ತೆ ಆಯ್ತದ ಇಪ್ಪ ಪನ್ಲೆಗೆ. ಆಕ್ಚುಲಿ ಅರೆಪ್ಪು ಚೂರು ಜಾಸ್ತಿ ಅಂದ್, ಬೊಕ್ಕ ಪಚ್ಚಿಲ ಚೂರು ಕಮ್ಮಿ ಆಂಡ್. ಅಂಡ ತೊಂದರೆ ಇಜ್ಜಿ, ಸೋಕ್ ಆತುಂಡು. ಬೊಕ್ಕ ಅರೆಪ್ಪು ಪಾಡ್ನೆಡ್ ಬೊಕ್ಕ ನಿಗಲ್ ಮಿಕ್ಸ್ ಮಲ್ತೊಂದು ಇಪ್ಪೊಡು. ಪಂಡ ಬೊಕ್ಕ ಗ್ಯಾಸ್ ಇಟ್ಟ ದೀತ್ ಪೋರಿಜ್ಜಿ, ಬೊಕ್ಕ ಅಡಿ ಬತ್ತುಂಡು. ಅಂಚ ಒಂದಿತ್ತೆ ಕೈಲ್ ಪಾಡೊಂದಿತ್ತೆ. ಒಂದಿತ್ತೆ ರೆಡಿ ಆತುಂಡು. ಗಾಯ್ಸ್, ನಮ್ಮ ಪೆಲಕಾಯ್ದ ಕಜ್ಪು ರೆಡಿ ಆತುಂಡು. ಒಂಜಿ ಎಲ್ಲೆಡ್ ಬರ್ಸ ಬರೊಂದು ಮಿನಿ ಉಂಡುಂದಂಡ ಬೆಚ್ಚ ಬೆಚ್ಚ ತಿನರೆಗ್ ಎಡ್ಡೆ ಆಪುಂಡು. ಅಂಚ ಈ ವಿಡಿಯೋ ನಿಗಳಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ. ಅಂಚನೆ ಚಾನಲ್ಗೆ ಪೊಸ ಬರೋಣ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುನ ಮರ್ಪೊಡ್ಚಿ. ಅಂಚನೆ ಕುಡೊಂಜಿ ವಿಡಿಯೋ ತಿಕ್ಕುಪೆ. ನಮಸ್ಕಾರ.